ಹಾಯ್ ಸೊಲ್ಮೆಲ್ ಮಾತೆರೆಗ್ಲ ಎಂಚೊಲ್ಲರ್ ಮಾತೆರ್ಲ ಮಾತೆರೆಗ್ಲ ಚೌತಿ ಪರ್ಬದ ಎಡ್ಡೆಪುಲು. ಇನಿ ಚೌತಿ ಆಂಡ ಈ ವಿಡಿಯೋ ಏಪ ಪಾಡುವೆ ನಿಂಗೆ ಗೊತ್ತುಜ್ಜಿ ದಾಯೆ ಪಂಡ ನೆಕ್ಕ್ ದುಂಬೇನೆ ಎಡಿಟ್ ಮಲ್ತಿನಂಚಿನ ವೀಡಿಯೋಸ್ ಉಂಡತ ಅವು ಪಾಡಿ ಬುಕ್ಕ ಈ ವಿಡಿಯೋನು ಪಾಡುಡಾತೆ ಯಾನ್. ಅಂಚನೆ ಇನಿ ನನೊಂಜಿ ಖುಷಿತ ದಿನ ಎಂಕ್. ಇನಿ ಎನ್ನ ಪುಟ್ಟನ ದಿನ, ಇನಿ ಎನ್ನ ಬರ್ತ್ಡೇ. ಚೌತಿ ದಾನಿ ಎನ್ನ ಬರ್ತ್ಡೇ ಬತ್ತುನವು ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್. ಅಂಚಾದ್ ಎಂಕ್ಲೆಗ್ ಇನಿ ಬರ್ತ್ಡೇದ ಖುಷಿಲ ಚೌತಿದ ಗೌಜಿಲ ರಡ್ಡ್ಲ ಒಟ್ಟೊಟ್ಟಿಗೆ ಆಪುಂಡು. ನಿಕ್ಲೆಗ್ ಗೊತ್ತುಂಡು ಎಡ್ಡೆ ದಿನ ತಾನಿ ಪೂರ ನಾನ್ ವೆಜ್ ಪೂರ ಮಲ್ಪುನ ಕಮ್ಮಿ ನಮ್ಮ ಫುಲ್ ವೆಜ್ಜೆ. ಅಂಚಾದ್ ಇನಿ ಒಂಜಿ ತರಕಾರಿಡ್ ಒಂಜಿ ರಡ್ಡ್ ಮೂಜಿ ಐಟಮ್ ಕಜಿಪು ಮಲ್ತದೆ. ಬುಕ್ಕ ಒಂಜಿ ಪಾಯಸ ಪೂರ ಮಲ್ತುದಿರ್ದೆ. ಇತ್ತೆ ಎಂಕ್ಲ ಪೂರ ಎನ್ನ ಇಲ್ಲದ ಕೆಲಸ ಆದ್ ಅಡಿಗೆ ಪೂರ ಬೊಲ್ಪುಲಕದ್ ಬೇಗ ಶುರು ಮಲ್ತದೆ. ಅಂಚ ಬೇಗ ಎನ್ನ ಅಡಿಗೆ ಪೂರ ಆಂಡಿನಿ ಪೂರ ಆದ್ ಇತ್ತೆ ಒರ ದೇವಸ್ಥಾನ ಪೋದು ಪೂಜೆ ಪೂರ ಮಲ್ಪದ್ ಬರ್ಕ ಪಂಡುದು ಪಿದಾಡ್ದೆ. ಅಂಚನೆ ಇನಿ ಚೌತಿ ಐನೆರ್ದಾದ್ ಗಣಪತಿ ದೇವಸ್ಥಾನಡ್ ಪೂರ ಮಸ್ತ್ ಗೌಜಿ ಇಪ್ಪುಂಡು. ಆಂಡ ದುಂಬುದಾದ್ ಗೌಜಿ ತೆಜ್ಜಿ ಕಮ್ಮಿ. ದುಂಬು ಪೂರ ಪೂಜೆ ಪೂರ ಇಪ್ಪುಂಡು, ಗಮ್ಮತ್ ಇಪ್ಪುಂಡು. ಅಂಚನೆ ಆಟೋಟ ಸ್ಪರ್ಧೆ ಪೂರ ಇಪ್ಪೆದುಂಡು. ಇತ್ತೆ ಅವು ಪೂರ ಇಜ್ಜಿ ಗೊತ್ತುಂಡು ನಿಕ್ಲೆ ಕೊರೋನಾ ಬತ್ತಿ ಬೊಕ್ಕ ಪೂರ ಉಂತುದುಂಡು ಇತ್ತೆ. ಎಂಕ್ಲೆಗ್ ಎಂಕ್ಲ ಮುಲ್ಪನೆ ಕೈತಲ್ ಭಟ್ಟಿ ವಿನಾಯಕ ದೇವಸ್ಥಾನ ಉಂಡು. ನಿಕ್ಲೆಗ್ ನೆಕ್ಕ್ ದುಂಬುದ ವ್ಲಾಗ್ ಏನ್ ತೋಜದೆ. ಯಾನ್ ಅಪ್ಪದ ಪೂಜೆ ಮಲ್ಪೆರ ಪೋದಿಪ್ಪುನಗ ಆ ವ್ಲಾಗ್ ಯಾನ್ ಪಾಡ್ದೆ. ನಿಕ್ಲೆ ಏರಾಂಡ ಐನ್ ತೂದಿಜ್ಜಂಡ ತಿರ್ತ್ ಡಿಸ್ಕ್ರಿಪ್ಷನ್ ಇಜ್ಜಂಡ last end screen ಯಾನ್ ಆ ವಿಡಿಯೋದ ಲಿಂಕ್ ಪಾಡ್ದಿಪ್ಪೆ. ನಿಕ್ಲೆ ಐನ್ ಕ್ಲಿಕ್ ಮಲ್ತ್ ತೂನೊಳಿ ಓಕೆ. ಅಂಚನೆ ಇನಿ ಯಾನ್ ದಾದ ಪೂರ ಗಮ್ಮತ್ ಮಲ್ತೆ ದಾದ ಪೂರ ಕಜಿಪ್ ಮಲ್ತೆ ಪನ್ಪುನೆ ನಿಕ್ಲೆ ಜಸ್ಟ್ ತೂವೊಂದು ಬಲ್ಲೆ. ಆತನಾಗ ಯಾನ್ ದೇವಸ್ಥಾನ ಪೋದು ಎತ್ತಿಪ್ಪೆ. ಬೊಕ್ಕ ಯಾನ್ ದೇವಸ್ಥಾನ ಪೋಯಿ ಬೊಕ್ಕ ವಿಡಿಯೋನು ಕಂಟಿನ್ಯೂ ಮಲ್ಪೆ ಓಕೆ. ಮುಲ್ಪೆತ್ತೆ ಎನ್ನ ಅಡಿಗೆದ ಪೂರ ಕೆಲಸ ಮುಗಿ ಬೊಕ್ಕ ಯಾನ್ ಮುಲು ವೀಡಿಯೋ ಮಲ್ತೊಂದುಲ್ಲೆ. ಉಂದು ಟೊಮೆಟೊ ಸಾರು. ಟೊಮೆಟೊ ಸಾರು ಪಂಡ ಎಂಕ್ಲೆನ ಮಾತೆರೆಗ್ಲ ಫೇವ್ರೇಟ್, ಮಸ್ತ್ ಇಷ್ಟ. ಬೊಕ್ಕ ಟೊಮೆಟೊ ಸಾರು ಒಂಜಿ ಇತ್ತರ ಗಮ್ಮತ್ತರ ವನಸು ಸೇರುಂಡಾಣಿ ಮಾತೆರೆಗ್ಲ. ಅಂಚ ಒಂತೆ ಟೊಮೆಟೊ ಸಾರು ಮಲ್ತೆ. ಬೊಕ್ಕ ಉಂದು ಬಟಾಟೆ ಬಟಾಣಿ ಗಸಿ. ಇಂದುಲಂಚನೆ ಬಟಾಟೆ ಬಟಾಣಿ ಗಸಿ ಮಲ್ಪಂದೆ ಮಸ್ತ್ ದಿನ ಆಂಡ್ ಎಂಕ್ಲೆಲ್ಲಾಡ್. ಅಂಚ ಎನ್ನ ಯಜಮಾನ್ರನ ಫೇವ್ರೇಟ್ ಲಂದು ಎಂಕ್ಲ ಮಸ್ತ್ ಇಷ್ಟ. ಎಂಕ್ ವಾ ಕಜಿಪುಲ ಇಷ್ಟನೇ, ಇಷ್ಟ ಇಜ್ಜಿ ಪನ್ಪುನ ಕಮ್ಮಿ. ಅಂಚಾದ್ ಬಟಾಟೆ ಬಟಾಣಿ ಗಸಿ ಮಲ್ತೆ. ಬೊಕ್ಕ ಉಂದು ದಾದ ವಿಷಯ ಪಂಡಡ ಕಡ್ಲೆ ಮನೋಲಿ ಮಲ್ಪೊಡು ಪಂಡದು ತರಕಾರಿ ಪತ ಬರ್ರ ಕೋಡೆ ಪೇಟೆಗೆ ಪೋಯಿನ ಬಯ್ಯಾಗ ಎಂಕ್ಲ ಕತ್ತಲೆ ಆತನ ಪೋನಗನೆ. ಎಂಕ್ಲ ಪೋನಗಲು ಮನೋಲಿ ಖಾಲಿ ಕೇನೆ ಒಂಜಿ ತುಂಡು ಇತ್ತುಂಡು. ಅಂಚಾದ್ ಕೇನೆ ಪತ ಬತ್ತೆ. ಇತ್ತೆ ಯಾನ್ ಮುಲ್ಪ ಕಡ್ಲೆಲ ಕೇನೆಲ ಪಾಡ್ದು ಪಲ್ಯ ಮಲ್ತದೆ. ಬೊಕ್ಕ ಉಂದೊಂಜಿ ಕಡ್ಲೆಬೇಳೆ ಪಾಯಸ. ಸಾಗಲ ಸೇಮಿಗೆಲ ಪಾಡ್ದು ಪಾಯಸ ಮಲ್ಪುಕ ನೆನ್ನಿದಿತ್ತೆ. ಆಂಡ ಕರಿವಾರಲ ಯಾನ್ ಸಾಗ ಸೇಮಿಗೆದ ಪಾಯಸ ಮಲ್ತದೆ. ಬೊಕ್ಕ ಕೊಣತಿಡ್ನಂಚಿನ ಕಡ್ಲೆಬೇಳೆ ಅಂಚನೆ ಇತ್ತುಂಡು. ಅಂಚಾದ್ ಇನಿ ಕಡ್ಲೆಬೇಳೆ ಪಾಯಸ ಮಲ್ತೆ. ಬೊಕ್ಕ ಒಂತೆ ಫ್ರೂಟ್ ಸಲಾಡ್ ಮಲ್ತದೆ. ಉಂದು ನನ್ನೈತೆ ಕರೆಕ್ಟ್ ಮಿಕ್ಸ್ ಮುರ ಮಲ್ತಾಂಡ್ ನನ್ನೈತೆ ಫ್ರಿಜ್ ದೀರ್ದು ಪೋಡು ಬನ್ನಗ ಕೋಲ್ಡ್ ಆದಿಪ್ಪುಂಡು. ಬೊಕ್ಕ ಇನಿ ಒಂತೆ ದುಂಬುಲ ಉಂಡತೆ ಪಿದೈ ಪೋದು ಬನ್ನಗ ಈ ಶೆಕೆಕ್ ಕೋಲ್ಡ್ ಆದ್ ದಾದಲ ತಿನ್ನಗ ಖುಷಿ ಆಪುಂಡು. ಫ್ರೂಟ್ಸ್ ಲಂಚನೆ ಕೋಡೆ ಎಂಕ್ಲ ಬಯ್ಯಾಗ ಪೋದು ಪತ ಬತ್ತನ ಎಂಕ್ಲ ಪೋನಗನೆ ಪೂರ ಫ್ರೂಟ್ಸ್ ಎಲ್ಲ ಖಾಲಿ ಆತನ. ಒಂಜಿ ಮೂಜಿ ಫ್ರೂಟ್ಸ್ ಮಾತ್ರ ಎಂಕ್ಲೆ ತಿಕ್ಕನಲ್ಪ ಮೂಜಿ ಬಗೆತ್ತ. ಅಂಚ ಐನೊಟ್ಟುಗು ಒಂತೆ ಡ್ರೈ ಫ್ರೂಟ್ಸ್ ಲ ಪಾಡ್ದು ಮಿಕ್ಸ್ ಮಲ್ತದು ಫ್ರೂಟ್ಸ್ ಸಲಾಡ್ ಮಲ್ತೆ. ಓಕೆ ಇತ್ತೆ ಎಂಕ್ಲ ದೇವಸ್ಥಾನದಡೆಗೆ ಎತ್ತಿಯ. ಯಾನಿತ್ತೆ ಗಾಡಿನ ಒಂದು ಸೈಡ್ ಉಂತದು ನಡತು ಒಂದು ಪೋಂದುಲ್ಲ ಮೂಲೆ. ದೇವಸ್ಥಾನದ ಕೈತಡೆ ಮುಟ್ಟ ಪೋಪುಂಡು ಗಾಡಿ. ಆಂಡ ಒಂಜಿ ರೌಂಡ್ ಆಪುಂಡು ಎಂಕ್ಲ ಅವ್ಲು ಪೋಪುಂಡ. ಅಂಚಾದ್ ಗಾಡಿ ಏನು ಈಪೆ ಕಡೆ ಕೊನತೆ ಕುಡೊಂಜಿ ರೋಡ್ ಉಂಡು ಮೂಲೆ ಅಲ್ಲೇ ಪತ ಬತ್ತೆ. ಆಂಡ ಅಲ್ಲೆಲ್ಲ ಫುಲ್ ಕೆಸರಾದ್ ರೋಡ್ ಪೂರ ಚೋಂಕರ್ ಚೋಂಕರ್ ಆದ್ ಪೋತುಂಡು. ಅಂಚ ಒಂಜಿ ಸೈಡ್ ಗಾಡಿ ಉಂತೆ ನನ ಐಟೆ ಕೊನತ್ ಜಾರ್ದ್ ಪೂರ ಪೋರ್ಚಿ ಪಂಡುದು. ಮತ್ತೆ ಮುಲ್ಪ ತೂವೊಲಿ ಜೋಕುಲು ದುಂಬು ನಡತಂದು ಪೋವೊಂದುಲ್ಲೆರ್. ಯಾನ್ ಪಿರವುಡ ವೀಡಿಯೋ ಮಲ್ತೊಂದು ಪೋವೊಂದುಲ್ಲೆ. ಓಕೆ ಎಂಕ್ಲೆತೆ ದೇವಸ್ಥಾನಗೆ ಎತ್ತದ. ಎಂಕ್ಲ ದೇವಸ್ಥಾನ ಬತ್ತದು ಪೂಜೆ ಚೀಟು ಮಲ್ಪದು. ಇಂತ ಪೂಜೆ ಪೂರ ಆಂಡ್. ಪೂಜೆ ಪೂರ ಆದಿತ್ತೆ ಪೂಜೆದ ಪ್ರಸಾದ ಕೊರೊಂದುಲ್ಲೆರ್. ಅಂಚಾದ್ ಎಂಕ್ಲೆತ ಕ್ಯೂಟ್ ಉಂತದ. ಅಂಚನೆ ಇನಿ ಮುಲ್ಪ ಕುರಲ್ಲ ಕೊರೊಂದುಲ್ಲೆರ್. ಇತ್ತೆ ತೂವೊಲಿ ಮುಲ್ಪ ಪ್ರಸಾದ ಕೊರ್ನಗನೆ ಪೂಜೆ ಮಲ್ತದು ಕುರಲ್ಲ ಕೊರೊಂದುಲ್ಲೆರ್. ಇನಿ ಚೌತಿ ಆತಿ ಅಂಚಾದ್ ಮಸ್ತ್ ಜನ ಉಲ್ಲೆರ್ ದೇವಸ್ಥಾನಡ್. ಅಂಚಾದ್ ಇನಿಲ ಎಂಕ್ ಫುಲ್ ದೇವಸ್ಥಾನದ ವೀಡಿಯೋ ಮಲ್ಪೆರೆ ಆವೊಂದಿಜ್ಜಿ. ಅಂಚ ಏನ್ ಏತ್ ಆಪುಂಡು ಆತ್ ವೀಡಿಯೋ ಮಲ್ತ್ ನಿಕ್ಲೆನೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಅಂಚನೆ ಇನಿ ಚೌತಿದ ಲೆಕ್ಕೊಡು ಮುಲ್ಪ ದೇವಸ್ಥಾನಡ್ ವನಸ್ ಉಂಡು. ಎಂಕ್ಲೆತೆ ಪ್ರಸಾದ ತಂದು ಬೊಕ್ಕ ವನಸ್ ಪೂರ ಆದ್ ಬೊಕ್ಕ ನಿಕ್ಲೆನೊಟ್ಟಿಗೆ ಯಾನ್ ಪಾತೆರ ತಿಕ್ಕುವೆ ಓಕೆ. ಓಕೆ ಇತ್ತೆ ಎಂಕ್ಲ್ನ ಪೂಜೆದ ಪ್ರಸಾದ ಪರ್ದೆ ತಂದು ವನಸ್ ಪೂರ ಆದ್ ಯಾನಿತ್ತೆ ಸೈಟ್ ಕುಲೋಂದು ವೀಡಿಯೋ ಮಲ್ತೊಂದುಲ್ಲೆ. ಜೋಕ್ಲಿತ್ತೆ ವನಸಾದ್ ಕೈ ದೆಕ್ಕೆರ ಪೋತೆರ್. ಅಗಲ ಕೈ ದೆಕ್ಕದ್ ಬತ್ತೊಟ್ಟುಗು ಬೊಕ್ಕ ಎಂಕ್ಲ ಮುಲ್ತು ಪಿದಾಡುವ. ಎಕಡು ಮಸ್ತ್ ಪಂಡ ಮಸ್ತ್ ರಶ್ ಇತ್ತಿನ ಮೂಲು ವನಸದಲ್ಪ. ಅಂಚಾದ್ ಎಂಕ್ ಎಕಡು ವೀಡಿಯೋ ಮಲ್ಪೆರ ಆಯಿಜಿ. ಇತ್ತೆ ಒಂತೆ ರಶ್ ಕಮ್ಮಿ ಆಂಡ್. ಇತ್ತೆ ತೂವೊಲಿ ಮಾತ ವನಸು ಮಲ್ತುದು ಪೋಯೆರ್. ಇತ್ತೆ ಕೆಲವುದಾಗ್ಲು ವನಸು ಮಲ್ತೊಂದುಲ್ಲೆರ್ ಆತೆ. ಅಂಚನೆ ಇತ್ತೆ ಮುಲ್ಪ ಯಾನ್ ಕುಲೋಂದೆತ್ತ ಜಸ್ಟ್ ಒಂಜಿ ವೀಡಿಯೋ ಮಲ್ಪಗ ಪಂಡುದು ನೆನ್ ಪೂರ ವೀಡಿಯೋ ಮಲ್ತೊಂದುಲ್ಲೆ. Okay ಇತ್ತೆ ಎಂಕ್ಲ ಇಲ್ಲಗ್ ಪಿದಾಡಿಯ ಮೂಲಿತ್ತೆ ನಡತೊಂದು ಪೋಂದುಲ್ಲ ಎಂಕ್ಲ ಪಂಡ ಎಂಕ್ಲ ಗಾಡಿ ಒಂಚೂರು ದೂರಡು ದೀಡಿಯತ್ತ ಅಂಚ ಆಡೆ ಮುಟ ನಡತೊಂದು ಪೋಡಾತೆ. ಬೊಕ್ಕ ಅಚ್ಚು ತೋಲಿ ಅಚ್ಚು ತುಂಬ ಬಲ್ತದು ಪೋದಾಂಡ್ ಶ್ರೇಯುತ್ತೆ ಅಚ್ಚು ನಾಡೊಂದು ಬಲ್ತೊಂದು ಪೋಂದುಲ್ಲೆ ಏನಿತ್ತೆ ಪಿರಾವೊಡು ನಡತೊಂದು ಪೋಂದುಲ್ಲೆ. ಮುಲೆತ್ತೆ ಮಾರ್ಗ ಪೂರ ತೂಲಿ ಎಂಚಾತನು ಪಂಡದು ಬರ್ಸೋಗು ಈ ಮಣ್ಣು ಪೂರ ಮಿಕ್ಸ್ ಆದ್ ಚೋಂಕರ ಆತುಂಡು. ನೆಟ್ಟೆ ಪೂರ ಉಂಡದು ಗಾಡಿ ಪತ ಬನ್ನಗ ಬಾರಿ ಪೋಡಿಗೆ ಆಪುಂಡು. ಓಲು ಗಾಡಿ ಜಾರುಂಡ ಓಡು ಸ್ಕಿಡ್ ಆಪುನ ಗಾಡಿ ಇದು ಪೋಡಿಗೆ ಆಪುಂಡು. ಉಂದು ತೂಲಿ ನಿಗ್ಲು ಉಂದುತ್ತೆ ನೆಟ್ಟಿ ಚೋಂಕರಡು ಉಂಡದು ಗಾಡಿ ಪೋದು ಬತ್ತದು ಪೋದು ಬತ್ತದು ಫುಲ್ ಉಂದು ಮಿಕ್ಸ್ ಆದ್ ಉಂಡದು ಇಡೀ ಕೈ ಚೋಂಕರ ಉಂಡು ಇಂಚನೆ. ನೆಟ್ ನಮ್ಮ ಗಾಡಿ ಕೊನೊನಗ ಉಂಡದು ಟಯರೇ ಜಗ್ಗಲೆಗ್ ಆಪುಂಡು. ನೆಟ್ಟೆ ನಡೂಟೆ ಗಾಡಿ ಪತ ಬನ್ನಗ ಸ್ಪೀಡ್ ಬರಿರಲತ್ತು ಮೆಲನೆ ಬರಿರಲತ್ತು ಕಾರ್ ಕೊರಡಲ ಪಂಡ್ರ ಆಪುಜಿ ಒಂಜಿ ಚೂರು ಜಾರಡಲ ಪಡಾಲ ಬೂರ್ನು ಗಾಡಿ. ಬೊಕ ಎನ್ನ ಗಾಡಿಲ ಒಂತೆ ಲೈಟ್ ವೈಟ್ ಬೊಕ ಜೋಕ್ಲೆನ್ ಕುಲ್ಲ ಒಂದು ಪೊಕ್ಕಡೆ ದಾಯೆ ರಿಸ್ಕ್ ದೆತೊನ್ನ ಪಂಡುದು ಗಾಡಿ ದೂರಡು ಉಂತಯೆ. ಅಂಚನೆ ಇನಿ ಎಂಕ್ ದೇವಸ್ಥಾನ ಪೋದು ಬತ್ತದು ಮಸ್ತ್ ಖುಷಿ ಆಂಡ್. ಪ್ರತಿ ವರ್ಷಲ ಅಂಚನೆ ಎನ್ನ ಬರ್ತಡೆ ಮಲ್ಲದಲ ಗ್ರ್ಯಾಂಡ್ ಮಲ್ಪುಜೆ ಎಂಕ್ಲ ದೇವಸ್ಥಾನ ಪೋದು ಒಂಜಿ ಪೂಜೆ ಮಲ್ಪದು ಬತ್ತಡ ಎಂಕ್ ಮನಸ್ಸು ಖುಷಿ ಆಪುಂಡು. ಬೊಕ್ಕ ಪೂಜೆ ಪೂರ ಆದ್ ವನಸ್ ಪೂರ ಇತ್ತುಂಡತ ದೇವಸ್ಥಾನಡ್ ಮಸ್ತ್ ಖುಷಿ ಆಂಡ್ ಎಂಕ್. ಎಂಕ್ ದೇವಸ್ಥಾನಡ್ ಒನ್ಪುನ ಪಂಡ ಮಸ್ತ್ ಇಷ್ಟ. ಇಲ್ಲಡ್ ಇಪ್ಪುನಗಲ ಅಂಚನೆ ಚೌತಿ ದಪ್ಪಗ ಎನ್ನ ಬರ್ತಡೆ ದಪ್ಪಗ ಬೊಕ ಅಷ್ಟಮಿ ದಪ್ಪಗ ಪೂರ ಅಮ್ಮ ಇಲ್ಲಲ್ ಏತ್ ಗೌಜಿ ಮಲ್ತಡಲ ಏನ್ ದೇವಸ್ಥಾನ ಪೋದು ಪೂಜೆ ಆದ್ ಅಲ್ಲು ವನಸ್ ಕಾತ್ ಕುಲ್ಲುದು ಉಂಡುದು ಬರೋ ಇತ್ತೆ. ಎಂಕ್ ಅಲ್ಪದ ತಿಲಿ ಸಾರ್ ಪೂರ ಮಲ್ಪೆರತ ಮಸ್ತ್ ಇಷ್ಟ ಎಂಕವು. ಅಂಚನೆ ಎನ್ನ ಯಜಮಾನ್ರೆನ್ ದೇವಸ್ಥಾನಗ್ ಬಲೆ ಬಲೆ ಪಂಡುದು ಮಸ್ತ್ ಒತ್ತಾಯ ಮಲ್ತೆ ಆರ್ ಬತ್ತುನ್ನೇ ಇಜ್ಜೆರ್ ಅವ. ಇನ್ ಇಲ್ಲಡೆ ಉಲ್ಲೆರಾರ್ ತೋಟದ ಬೇಲೆ ಚೂರು ಮಲ್ತೊಂದು ಉಲ್ಲೆರ್ ಮುದಲೆ ಬುಡ್ಪವನ ಪೂರ. ವರ್ಷಲ ಅಂಚನೆ ಎನ್ನ ಬರ್ತಡೆ ದಪ್ಪ ಒಟ್ಟು ಎಂಕ್ಲೆ ದೇವಸ್ಥಾನ ಪೋದು ಪೂಜೆರ ಮಲ್ಪದು ಬರ್ಪ. ಈ ಸತಿ ದಾದನ ಬಲೆ ಬನ್ನಗ ನಿಕ್ಲು ಪೋದು ಬಲೆ ನನ್ನವರ ಒಟ್ಟಿಗೆ ಪೋಯಿಂದು ಬಂಡೇರು. ಇಂಚ ಬೊಕ್ಕ ಯಾನ್ ಒತ್ತಾಯ ಮಲ್ಪೆರ ಪೋಯಿಜ್ಜಾರೇನು. ಓಕೆ ಇತ್ತೆ ಎಂಕ್ಲ ಇಲ್ಲಗೆತ್ಯ ಇಲ್ಲಗೆತ್ತನಾಗ ಎಂಕ್ ಒಂಜಿ ಸರ್ಪ್ರೈಸ್ ಇತ್ತಿನೇನಿ ಮಸ್ತ್ ಖುಷಿ ಆಂಡ್ ಮಾತ್ರ ಎಂಕ್. ತುಲೇನ ಯಜಮಾನ್ರು ಎಂಕ್ಲ ದೇವಸ್ಥಾನ ಪೋಯಿ ಬೊಕ್ಕ ಅರಪೇಟೆ ಪೋದು ಕೇಕ್ ಪೂರ ಪಾತ ಬತ್ತದು ದೀರ್ದಿತ್ತೆರ್ ಫ್ರಿಜ್ಡ್. ಆರ್ ಐಕೆ ಬರ್ಪುಜಿ ಪನ್ನ ತೋಜೋಡಿನಿ ದಾಯೆ ಪಂಡ ಜೋಕ್ಲು ಪನ್ನ ಹೋಯ್ತೇರು ಕೇಕ್ ಪಾತ ಬರ್ಕ ಅಮ್ಮ ಬರ್ತಡೆ ಅದ ಇರ್ನ ಇನ್ನಿಂದ್. ಏನ್ ಪಂಡೆ ಬೊರ್ಚಿ ಮಗ ಮುರಣಿ ಶ್ರೇವಿನ ಬರ್ತಡೆಗ್ ಗಮ್ಮತ್ ಮಲ್ತತ ಯಾವು ಬೊಕ್ಕ ಕೇಕ್ ಪೂರ ದಾಯೆಗ್ ದಾಯೆ ಪಂಡ ಎಂಕ್ ಕೇಕ್ ಪೂರ ಕಟ್ಟಿಂಗ್ ಮಲ್ಪುನ ಸತ್ಯ ಆಂಡ್ಲ ಎಂಕ್ ಇಷ್ಟ ಇಜ್ಜಿ ಎಂಕ್. ಜೋಕುಲ್ನ ಬರ್ತಡೆಗ್ ಸೆಲೆಬ್ರೇಟ್ ಮಲ್ಪುನ ಗಮ್ಮತ್ ಮಲ್ಪುನ ಪಂಡ ಎಂಕ್ ಮಸ್ತ್ ಇಷ್ಟ. ದಾಯೆ ಪಂಡ ಯಾನ್ ಅವು ಅಮ್ಮ ಆಯಿನ ದಿನ ಆತ ಅಂಚಾದ್ ಐಕ್ ಬೋಡಾದ್ ಆರ ನಿಕ್ಲೆ ದೇವಸ್ಥಾನ ಪೋಲೆ ಪಂದ್ ಎಂಕ್ಲೆನ ಕಡಪೊರ್ದು ಎಂಕ್ಲ ಪೋಯಿ ಬೊಕ್ಕ ಪೇಟೆ ಪೋದು ಪಾತ ಬಾತು ದೀರ್ದೆರ್. ಇತ್ತೆ ಪನೊಂದುಲ್ಲೆರಾರ್ ಯಾನ್ ವೀಡಿಯೋ ಮಲ್ಪೆ ಕೇಕ್ ಕಟ್ ಮಲ್ಪುಲ ಅಂದ್. ಯಾನ್ ಬೋರ್ಚಿ ಪಂಡೆ ಅವು ಕೇಕ್ ಕಟ್ ಮಲ್ಪುನ ಅಂದ್ ಎಂಕ್ ಸತ್ಯ ಇಷ್ಟ ಇಜ್ಜಿ ದಾಯೆ ಇಷ್ಟ ಇಜ್ಜಿ ಪಂಡ. ಒಂಜಿ ಕೊಡೆಟ್ ಖುಷಿ ಉಂಡೆ ಎಂಕ್ ಒಂಜಿ ಕಡೆಟ್ ಬೇಜಾರ್ ಆಪುಂಡು. ಖುಷಿದ ಖುಷಿದಾಯ ಪಂಡ ನಿಕ್ಲೆ ಗೊತ್ತುಂಡು ಇನಿ ಎನ್ನ ಪುಟ್ಟುನ ದಿನ ಎನ್ನ ಬರ್ತಡೆ ಅಂಚಾದ್ ಖುಷಿ. ಕುಡೊಂಜಿ ಸೈಡ್ ಬೇಜಾರ್ ಆಪುಂಡು. ದಾಯೆ ಪಂಡ ಎನ್ನ ಅಮ್ಮ ಎನನ ಪೆದನಗ ಏತ್ ಬೇನೆ ತಿಂತೆರ ದಾನ್ನ ಎನ್ನ ಅಮ್ಮಗ್ ಬೇನೆ ಕೊರ್ದು ಯಾನ್ ಪುಟ್ಟುದನ ಅಂಚಾದ ಒಂಚೂರು ಮನಸ್ಸು ಬೇಜಾರ್ ಆಪುಂಡತ. ಬೊಕ್ಕ ಎನ್ನ ಅಮ್ಮ ಪನ್ಪೆದೆರ್ ಎನ್ನ ಪೆದನಗ ಮಸ್ತ್ ಬಂಗವಾತೆ ಮಾರಾಯ್ದಿ ಯಾನ್ ಎಂಕ್ ಬಾರಿ ಬಂಗಾತನೆ ಎಂಕ್ ಅಂದ್. ದಾಯೆ ಪಂಡ ಮಸ್ತ್ ತೋರೆತ್ತೆ ಯಾನ್ ಎನ್ನ ಜೋಕ್ಲಂಡ ಮೂಜಿಗಿಲ ಆತೆ ಇತ್ತನೆ ಎನ್ನ ಜೋಕ್ಲು ಆಂಡಲ ಎಂಕ್ ಸಾಧಾರಣ ಕಷ್ಟ ಬತ್ತೆ ಯಾನ್. ಆಂಡ ಎನ್ನಾರ್ದು ಏತೋ ಪಾಲರ್ ಬೇನೆ ತಿಂತುವೆರ್ ಏನ್ ತೋರ ಇತ್ತೆಲ. ಬೊಕ್ಕ ಅಮ್ಮನ ಸುರೂತ ಡೆಲಿವರಿ ಆತ ಫಸ್ಟ್ದ ಮಗಲ್ ಯಾನ್. ಸುರು ಡೆಲಿವರಿ ಆನಗ ಆ ಫಸ್ಟ್ದ ಬಾಲೆನ್ ಪೆದ್ದುನಗ ಏತ್ ಬಂಗ ಆಪುಂಡು ಏತ್ ಬೇನೆ ತಿನ್ಪ ಪಂಡದು ಯಾನ್ಲ ರಡ್ಡ್ ಜೋಕುಲು ಅಮ್ಮ ಅದು ಎಂಕ್ ಗೊತ್ತುಂಡತ. ಅಂಚಾದ್ ಪ್ರತಿ ವರ್ಷಲ ಯಾನ್ ಎನ್ನ ಬರ್ತಡೆ ದಪಗ ದೇವಸ್ಥಾನ ಪೋದು ಪೂಜೆ ಪೂರ ಮಲ್ಪಾದ್ ಬೊಕ್ಕ ಎನ್ನ ಪಪ್ಪಮ್ಮನಿಲ್ಲ ಪೋದು ಪಪ್ಪಮ್ಮನ ಕಾರ್ ಪತ್ತದು ಆಶೀರ್ವಾದ ತೊಂದು ಬರ್ಪೆ. ಆಂಡ ಈ ವರ್ಷ ಮಾತ್ರ ಎಂಕ್ ಪೇರ ಆಯ್ಜಿ. ದಾಯೆ ಪಂಡ ಚೌತಿಲ ಆತ ಮುಲತಿ ಇಲ್ಲಲ ಗಮ್ಮತ್ ಮಲ್ಪೊಡು ದೇವಸ್ಥಾನ ಪೋಡು ಅಂಚ ಪೂರ ಅದು ಪೇರ ಆಯ್ಜಿ. ಓಕೆ ಇತ್ತೆ ಜೋಕ್ಲು ಬೊಬ್ಬೆ ಪಾಡೊಂದುಲ್ಲೆರ್ ಕೇಕ್ ಕಟ್ ಮಲ್ತ್ ಕೊರ್ಲೆಮ್ಮ ಅಂದ್. ಅಂಚ ಇತ್ತೆ ಜೋಕ್ಲೆಗ್ ಇತ್ತೆ ಕೇಕ್ ಕಟ್ ಮಲ್ತುದು ಅಕ್ಲೆಗ್ ಪ್ಲೇಟ್ ಪಾಡ್ದು ಕೊರಿಯರ ರೆಡಿ ಮಲ್ತೊಂದುಲ್ಲೆ ಮುಲ್ಪ. ಅಚ್ಚುಲ ಶ್ರೇಯುಲ ಮೂಲು ಬೊಬ್ಬೆ ಪಾಡೊಂದುಲ್ಲೆರ್ ಹ್ಯಾಪಿ ಬರ್ತ್ಡೇ ಅಮ್ಮ ಹ್ಯಾಪಿ ಬರ್ತ್ಡೇ ಅಂದ್. ಆಂಡ ವಾಯ್ಸ್ ಚೂರು ಮ್ಯೂಟ್ ಮಲ್ತೆ ಯಾನ್. ದಾಯೆ ಪಂಡ ಎಂಕ್ಲ ನಾಯಿದ ಬೊಬ್ಬೆಲ ಆವೊಂದುಂಡು ಬೊಕ್ಕ ತೋಟೋಡ್ಲ ಬೇಲೆವರ ಮಲ್ತೊಂದುಲ್ಲೆರ್ ಅವನ ಸೌಂಡ್ಲ ಕೇನೊಂದುಂಡು. ಅಂಚಾದ್ ವಾಯ್ಸ್ ಮಾತ್ರ ಮ್ಯೂಟ್ ಮಲ್ತೆ. ಅಚ್ಚು ಶ್ರೇಯು ರಡ್ಡ್ ಜನಲ ಬೊಬ್ಬೆ ಪಾಡೊಂದುಲ್ಲೆರ್ ಹ್ಯಾಪಿ ಬರ್ತ್ಡೇ ಅಮ್ಮ ಹ್ಯಾಪಿ ಬರ್ತ್ಡೇ ಅಮ್ಮ ಅಂದ್. ಇತ್ತನೇಟ ಯಾನ್ ಜೋಕುಲ ಬರ್ತ್ಡೇಗ್ happy birthday Shreyu happy birthday Achu ಪನೊಂದುಲ್ಲೆ. ಇತ್ತೆ ತೂಲೆ ಜೋಕುಲು ಮಲ್ಲೆ ಆನಗ ಹ್ಯಾಪಿ ಬರ್ತ್ಡೇ ಅಮ್ಮ ಅಂದ್ ಬಾಯರ್ದ್ ಕೇನ್ನಗ ಎಂಕ್ ಅವು ಮಸ್ತ್ ಖುಷಿ ಆವೊಂದುಂಡು. ಓಕೆ ಕೇಕ್ ಪೂರ ಕಟ್ ಮಲ್ತುದು ಜೋಕುಲು ಯಾನ್ ಎನ್ನ ಯಜಮಾನ್ರ ಪೂರ ತಿಂದುದು ಬೊಕ್ಕ ಮಧ್ಯಾಹ್ನ ಚೂರು ರೆಸ್ಟ್ ಮಲ್ತ. ಬೊಕ್ಕ ಬಯ್ಯಗ್ ಲಕ್ಕದ ಎಂಕ್ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆರ ಆಯ್ಜಿ. ಇತ್ತೆ ಯಾನ್ ಕತ್ತಲೆಗ್ ವ್ಲಾಗ್ನ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಇತ್ತೆ ಎಂಕ್ಲ ವನಸು ಬಲ್ಸುದು ವನಸು ಮಲ್ಪೆರ ರೆಡಿ ಮಲ್ತೊಂದುಲ್ಲ ಕತ್ತಲೆಗ್. ಮಧ್ಯಾಹ್ನಗೆಂತು ಗಮ್ಮತ್ ಮಲ್ತಿದ್ನತ್ತಂದೆ ಎಂಕ್ ವನಸು ಮಲ್ಪೆರ ಆಯ್ಜತ್ತ ದೇವಸ್ಥಾನ ಪೋದು ಗಮ್ಮತ್ ತಿಂದು ಬತ್ತ. ಅಂಚಿತ್ತೆ ಕತ್ತಲೆಗಿತ್ತೆ ವನಸು ಬಲ್ಸೊಂದುಲ್ಲೆ ಯಾನ್. ಇತ್ತೆ ಯಾನ್ ಯಜಮಾನ್ರೆಗ್ಲ ಜೋಕ್ಲೆಗ್ಲ ವನಸು ಬಲಸು ಕೊರ್ದಾದ್ ಇತ್ತೆ ಯಾನ್ ವನಸು ಬಲಸೊಂದುಲ್ಲೆ. ತೋಲಿತೆ ಗಂಜಿದ ಮಿತ್ತುಗ್ ಟೊಮೆಟೊ ಸಾರು ಪಾಡೊಂಡೆ ಅವರ್ದು ಬೊಕ್ಕ ಬಟಾಟೆ ಬಟಣಿ ಗಸಿ ಪಾಡಿಯೆ. ಇತ್ತೆ ಒಂತೆ ಕಡ್ಲೆಲ ಕೇನೆಲ ಪಲ್ಯ ಪಾಡೊಂದುಲ್ಲೆ. ಬೊಕ್ಕ ಒಂಜಿ ತುಂಡು ಕುಕ್ಕುದ ಮುಡಿ ಪಾಡೊಂದುಲ್ಲೆ ಕಟ್ ಮಲ್ತುದು. ಕುಕ್ಕುದ ಮುಡಿ ಇಜ್ಜಾಂಡ ಎಂಕ್ ವನಸು ಸಂಪೂರ್ಣ ಆಪುನ್ನೇ ಇಜ್ಜಿ ಮಸ್ತ್ ಇಷ್ಟ ಎಂಕ್ ಕುಕ್ಕುದ ಮುಡಿ. ಅಂಚನೆ ಒಂಜಿ ಪೊಪ್ಪಡ ಪೊಪ್ಪಡಲ ಇತ್ತೆ ಕತ್ತಲೆ ಫ್ರೈ ಮಲ್ತೆ ಯಾನ್. ನನ್ ಇತ್ತೆ ಗಟ್ಟಿಡೆ ವನಸು ಮಲ್ಪೆ. ವನಸು ಮಲ್ತುದು ಬೊಕ್ಕ ನಿಕ್ಲೊಟ್ಟಿ ಪಾತೆರ ತಿಕ್ಕು. ಓಕೆ ಇತ್ತೆ ಎಂಕ್ಲ ವನಸ್ ಆಂಡ್. ವನಸ್ ಪೂರ ಆದಿತ್ತೆ, ನೆಕ್ಸ್ಟ್ ಪಾಯಸ ತಿಂಡ್ರೆ ರೆಡಿ ಮಲ್ತೊಂದುಲ್ಲ. ಪಾಯಸ ಲಂಚನೆ ಜೋಕ್ಲೆಗ್ ಯಜಮಾನ್ರೆ ಪೂರ ಪಾಡ್ದು ಕೊರ್ದು ಇತ್ತೆ ಯಾನ್ ಎಂಕ್ ಪಾಯಸ ಬಲ್ಸೊಂದುಲ್ಲೆ. ಅಂಚನೆ ಪಾಯಸ ಪನ್ನಗ ನಮ್ಕ್ ರಪ್ಪ ನೆನಪಾಪುನೆ ಹೋಳಿಗೆದವು. ಯಾನ್ ಮುರಣಿ ಪೇಟೆ ಪೋದಿಪ್ಪುನಗ ಒಂತೆ ಹೋಳಿಗೆ ಪತ ಬತ್ತಿತ್ತೇನೆ, ಅವಂಚನೆ ದೀರ್ದಿತ್ತೆ. ಅಂಚಾದ್ ಇತ್ತೆ ಇನಿ ಪಾಯಸದೊಟ್ಟಿಗೆ ಹೋಳಿಗೆ ಪಾಡ್ದು ಎಂಕ್ಲ ತಿಂಡ್ರೆ ರೆಡಿ ಮಲ್ತೊಂದುಲ್ಲ. ಓಕೆ, ಎಂಕ್ಲ ಇತ್ತೆ ವನಸ್ ಪೂರ ಆದ್ ಪಾಯಸ ಹೋಳಿಗೆ ಪೂರ ತಿಂದಿದ್ದು ಫ್ರೂಟ್ ಸಲಾಡ್ ತಿನ್ಯರ ರೆಡಿ ಮಲ್ತೊಂದುಲ್ಲ. ಅಂದು ಮಧ್ಯಾಹ್ನ ಎಂಕ್ಲ ತಿಂದಿದ್ದು ಒರಿನೇನು ಫ್ರಿಜ್ ಅಂಚನೆ ದೀರ್ದಿತ್ತೆ, ಐನ್ ಒರಿನೇನು ಇತ್ತೆ ತಿಂಡ ರೆಡಿ ಮಲ್ತೊಂದುಲ್ಲ. ನನ ಫ್ರೂಟ್ ಸಲಾಡ್ ತಿಂದಿದ್ದು ಎನ್ನ ಇಲ್ಲದೊಂಚೂರು ಬೇಲೆ ಉಂಡು, ಅವೆನ್ ಪೂರ ಕಂಟಿನ್ಯೂ ಮಲ್ಪೆಯಾನು. ಅಂಚಾದ್ ಈ ವಿಡಿಯೋ ಇಡೆಗೆ ಮುಗಿತೊಂದುಲ್ಲೆ. ಎಲ್ಲೆ ತಿಕ್ಕುಗ ನಮ್ಮ ಅಡೆ ಮುಟ್ಟಗ ಕಾತೊಂದು play. Take care, bye bye.